ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ವತಿರ್ದು ಜೋಕ್ಲಿನ ದಿನಾಚರಣೆದ ಅಂಗವಾದ 3ನೇ ವರ್ಷದ ಕೊಂಡಾಟದ ಬಾಲೆ 2020 ಕೊಲ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರಡು ಬುಧವಾರ ಬಯರ್ ನಡಪಾಯಿರು. ಸುರುಕು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆಗು ಪೂಜನ್ ಸಂದಾಯಿರು. ಬಾಲ ಪ್ರತಿಭೆ ಕುಮಾರಿ ಶಿಪಾಲಿ ವಿ ಪೂಜಾರಿ ತುಡರ್ ಬೆಳಗಾದ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಮಲ್ಲಬಿನರಾದ ಪಾಲ್ಪಡೆಯಿನ ಕುಂಪಲ ಕೇಸರಿ ಮಾತೃ ಮಂಡಲದ ಗೌರವ ಅಧ್ಯಕ್ಷರು ಶ್ರೀಮತಿ ಜಯಲಕ್ಷ್ಮಿ ಮೋನಪ್ಪ ಪೂಜಾರಿ ಕುಂಪಲ ಎಲ್ಲೇ ಉಪ್ಪನಗನೆ ನಮ್ಮ ಜೋಗ್ಲೆಗು ಸಂಸ್ಕಾರ ಕುರ್ದು ವಿದ್ಯೆ ಬುದ್ಧಿ ಕಲ್ಪಾಂಡ ಭವಿಷ್ಯ ಉಜ್ವಲ ಆಪಣ ಪಣ ತೆರಿಪಾಯಿರು. ಈ ಒಂಜಿ ಕೊಂಡಾಟದ ಬಾಲೆ ಒಂಜಿ ಕಾರ್ಯಕ್ರಮ ದೀತಿನ ಎಡ್ಡೆ ವಿಷಯನೇ ಅಂಡ ಆ ಜೋಕ್ಲೆಗ್ ಒಂದೊಂಜಿ ಕಾಣಿಕೆ ಕೊರ್ಪುನ ಮಲ್ಲ ಆಪುಂಡ ಮುಟ್ಟ ಒಂಜಿ ಖುಷಿ ಕೊರ್ಪುಂಡು ಎಂಚಂದ ಈ ಒಂಜಿ ಒಂದೇನು ತೂದು ಯಾನೆ ಈತೊಂಜಿ ಕೊಂಡಾಟದ ಬಾಲೆ ಆದಿತ್ಯನ ಪನ್ಪಿನ ಒಂಜಿ ಅಕ್ಲೆಗ್ ಒಂಜಿ ಮನಸ್ಸಿಗೆ ಖುಷಿ ಆಪುಂಡು ಸಂತೋಷ ಆಪುಂಡು ಒಂದೊಂಜಿ ಕಾರ್ಯಕ್ರಮ ದೀಪುನ ಭಾರಿ ಎಡ್ಡೆ ವಿಷಯನೇ ಬೊಕ್ಕ ನಮ್ಮ ಎಲ್ಲ ಬಾಲೆಡೆ ಎಲ್ಲ ಜೋಕುಲು ಉಪ್ಪುನಾಗನೇ ನಮ್ಮ ಸಂಸ್ಕಾರ ಕಲ್ಪದು ಐಕ್ಲೆಗೆ ಎಡ್ಡೆ ರೀತಿದ ವಿದ್ಯೆ ಬುದ್ಧಿ ಕಲ್ಪದಂಡ ನಮಕ್ ಅಪ್ಪೆಮ್ಮಗೆ ಪುದರ್ ಕನಪಿನಂಚಿನ ಬಾಲೆ ಆಪುಂಡು ಅಂದು ದೇಶಗೆ ಎಡ್ಡೆ ಇಡೀ ಊರಿಗೆ ನಮ್ಮ ಊರಿಗೆ ಎಡ್ಡೆ ವಿಷಯದ ಮತ್ತು ಆ ಕಾರ್ಯಕರ್ತರು ಪುರ ಅದು ಎಡ್ಡೆ ಒಂಜಿ ಬಾಲೆ ಆಪುಂಡು ಅಂಚದು ಪುನಗ ಇಂದೊಂಜಿ ಮಾತ ಒಂಜಿ ಕಾರ್ಯಕ್ರಮ ದೀಪುನ ಎಡ್ಡ ವಿಷಯನೇ. ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಅಧ್ಯಕ್ಷರು ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಕಾರ್ಯಕ್ರಮದ ಬಗ್ಗೆ ಮೆಚ್ಚುಗೆದ ಪಾತ್ರ ಪಂಡ್ಯರು. ಇನಿ ಆ ಒಂಜಿ ಕೊಂಡಾಟದ ಬಾಲೆ ಪನ್ಪನೊಂಜಿ ಪೊರ್ಲುದ ಪುದಾರ್ಡ್ ಇನಿ ಪ್ರಶಸ್ತಿನ ಒಂಜಿ ಸ್ಪರ್ಧೆನ ಮಂತಿದೇರ ಆ ಜೋಕುಲ್ನ ಅಪ್ಪೆಮ್ಮೆ ಒಂಜಿ 2 ವಾರಡ್ದಿಂಚ ಆ ಜೋಕುಲ್ನ ಎನ್ನ ಮಗಳಿಗೆ ಎನ್ನ ಮಗಕ್ಕೆ ಪ್ರಶಸ್ತಿ ತಿಕ್ಕೋಡು ಎನ್ನ ಬಾಲೆಗೆ ಪ್ರಶಸ್ತಿ ತಿಕ್ಕೋಡು ಪನ್ಪುನ ಒಂಜಿ ಉದ್ದೇಶಡ್ ವಿಭಿನ್ನ ಶೈಲಿಡ್ ಆ ಒಂಜಿ ಫೋಟೋ ದೆತ್ತೊಂದು ಒಂಜಿ 10-15 ಫೋಟೋ ದೆತ್ತೊಂದು ಐಟು ಹೂವು ಪೊರ್ಲು ಬೈದನು ಐನ ಕಡಪಡ್ದು ಎನ್ನ ಬಾಲೆಗೆ ಪ್ರಶಸ್ತಿ ತಿಕ್ಕೋಡು ಪನ್ಪನ ಒಂಜಿ ಉತ್ಸುಕತೆಡು ಆ ಬಾಲೆಗೆ ದಾಳ ಗೊತ್ತುಪ್ಪುಜಿ ಎನ್ನ ದಾಯಿ ನಮ್ಮನೆ ಉಂತದು ಇಂಚ ತೆಲಿಪದು ಒಂಜಿ ಒಂದು ಮನ್ಪೇರು ಪನ್ಪನ ಅವೇ ರೀತಿ ಆ ಪೋಷಕರು ಇತ್ತೆ ಆ ರೀತಿಡು ಉತ್ಸುಕತೆಡು ಆ ಜೋಕ್ಲೆಗೆ ಪ್ರಶಸ್ತಿ ಸಿಕ್ಕೋಡು ಪನ್ಪನ ಒಂಜಿ ಉದ್ದೇಶಡು ಒಂದು ಮುತುವರ್ಜಿ ವಹಿಸಿದಾರ ಅವೇ ರೀತಿ ಅಕ್ಲನ ದುಂಬುದ ಭವಿಷ್ಯನ ಅವೇ ರೀತಿಡು ಮುತುವರ್ಜಿ ವಹಿಸಿದು ಅಕ್ಲೆಗೆ ಉತ್ತಮ ಸಂಸ್ಕಾರ ಅಕ್ಲೆಗೆ ಆ ರೀತಿಡು ದುಂಬು ಪೋಯರೆ ಒಂಜಿ ಪ್ರೋತ್ಸಾಹ ಕೊರಡು ನಮ್ಮ ಭವ್ಯ ಭಾರತದ ನಿರ್ಮಾಣಗೂ ಒಂದೇ ಜೋಕುಲು ನಮ್ಮ ಒಂಜಿ ಕಾರಣ ಐಕಾದ ಅಂಕಲು ಇತ್ತದ ಆ ರೀತಿ ಉತ್ಸುಕತೆಯನ್ನು ತೋಚ್ಪದಾರ ಅವೇ ರೀತಿನ ಕೊರೊಂದು ಅಕ್ಲು ವಾ ಕಲ್ಪನೆಟಾವಡು ಒವೇ ಒಂಜಿ ನೆಟ್ಟು ಅಕ್ಲು ಉತ್ಸುಕತೆ ತೋರ ಅಕ್ಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರಲೆ ನಮ್ಮ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಪುದರ್ ಬರ್ಪುಲಕ್ಕಾಕ್ಲೇನು ಮನ್ಪುಲೆ ಪನೊಂದು ಒಂಜೆರ್ದು 3 ವರ್ಷದ ಉಲಾಯ್ದ ಜೋಕ್ಲನ ಒಟ್ಟು 49 ಮುದ್ದು ಕಂದಮಲು ಈ ವರ್ಷದ ಕೊಂಡಾಟದ ಬಾಲೆ 2020 ಪಾಲ್ಪಡೆದಿದ್ದರು. ಜೋಕ್ಲಿನ ಹಿರಿಯ ತಜ್ಞರು ಡಾಕ್ಟರ್ ಉದಯ್ ಶಂಕರ್ ಭಟ್, ಕುಡ್ಲ ಉದಯವಾಣಿ ಪತ್ರಿಕೆದ ಹಿರಿಯ ಛಾಯಾಗ್ರಾಹಕರು ಶ್ರೀ ಸತೀಶ್ ಇರಾ, ಸುರತ್ಕಲ್ ಜಾನ್ವಿ ಸ್ಟುಡಿಯೋದ ಮಾಲಕಿಯರು, ಯುವವಾಹಿನಿ ಮಹಿಳಾ ಘಟಕದ ಮಾಜಿ ಅಧ್ಯಕ್ಷರು ಶ್ರೀಮತಿ ಪಾರ್ವತಿ ಅಮೀನ್, ಕೊಂಡಾಟದ ಬಾಲೆ 2020 ತೀರ್ಪುಗಾರರಾದ ಸಹಕರಿಸಾಯರು. ಸುರುತ ಮೂಜಿ ಪುಟಾನಿಲೆಗು ಸುರುತ ರಡ್ಡನೆ ಬೊಕ್ಕ ಮೂಜಿನೆ ಇನಾವ್ಲೆಂ ಕೊರ್ದು ಗೌರವಿಸಾಯರು. ಕೊಂಡಾಟದ ಬಾಲೆ 2020 ಪ್ರಶಸ್ತಿನ ಪಡೆಯಿನ ಬಜ್ಪೆ ಅತ್ತೊಳಿಗೆದ ದೇವಾಂಗನ್ ಬಂಗಾರದ ನಾಣ್ಯ ಬೊಕ್ಕ ಸ್ಮರಣಿಕೆ ದೊಟ್ಟುಗು ಗೌರವಿಸಾಯರು. ರಡ್ಡನೆ ಇನಾಂ ಪಡೆಯಿನ ನೆಕ್ಕಿಲದ ಶ್ರೀಯಾ ಎಲ್ ಕೋಟ್ಯಾನ್ ಬೊಳ್ಳಿದ ನಾಣ್ಯ ಬೊಕ್ಕ ಸ್ಮರಣಿಕೆ ಮೂಜನೆ ಇನಾಂ ಪಡೆಯಿನ ಪೊಳಲಿ ಸಾಣೂರು ಪದೌದ ಆರ್ವಿ ಕರ್ಕೇರನ್ ಒಂಜಿಸಾರ ನಗದು ಇನಾಮು ಬೊಕ್ಕ ಸ್ಮರಣಿಕೆ ಕೊರ್ದು ಗೌರವಿಸಾಯರು.
ಮಾತಿರ್ಲ ದಾಟಿದ ಹೊರಟು ಬಾಲೆನ ಪ್ರೋತ್ಸಾಹ ಮಲ್ಪಡು ಬಂದು ಭಿನ್ನಯ ಮಲ್ತೊಂದೊಲ್ಲೆ ಪಣವು ಬೊಕ್ಕ ಮಾನಾದಿಗೆ ಪತ್ರ ಒಂದುವೆ ಹೊರತು ಮೆಚ್ಚುಗೆ ಪಡೆಯಿನ ಆರಾಧ್ಯ ಪಿ ಸುವರ್ಣ, ಮಿತಾಲಿ ಎಲ್ಎಂ ಸಂಕೊಳಿಗೆ, ಆರ್ಯ ಪಿ ಉಳ್ಳಾಲ್, ದಿತ್ಯ ಎನ್ ಕೋಟ್ಯಾನ್, ಹಿಮಗ್ನ ಎನ್ ಕೋಟ್ಯಾನ್, ಇಸಾನ್ ಬಿ ಡಿ, ಕ್ರಿಶ್ಚಿಯನ್, ಶಿವಿ ಎಸ್ ಅಂಚನ್, ತ್ರಿಷಿಕಾ ವಿ ಸಾಲ್ಯಾನ್, ತ್ರಿಶಾಂತ್ 10 ಕಂದಮಲಿನ ನೆಂಪುದ ಕಾಣಿಕೆ ಕೊರೆದು ಪ್ರೋತ್ಸಾಹಿಸಾಯರು. ಸಂಕೊಳಿಗೆ ದಿತ್ಯ ಎನ್ ಕೋಟ್ಯನ್, ಶಿವಿ ಕ್ರಿಶ್ಚಿಯನ್, ತ್ರಿಶಾಂತ್ ಕುಡುಂಜಿ ಬಾಲೆ, ನಿಶಾನ್ವಿ ಡಿ, ಸೊಲ್ಮೇಲು ರವಿ. ತೀರ್ಪುಗಾರರಾದ ಪಾಲ್ಪಡೆಯಿನ ಶ್ರೀಮತಿ ಪಾರ್ವತಿ ಅಮೀನ್ರನ್ನು ಗೌರವಿಸಾಯರು. ಎಡ್ಡೆ ಸಂಸ್ಕೃತಿ ಕೊರ್ಕ ಗುರು ಹಿರಿಯರಿಗೆ ನಮ್ಮ ಅಕ್ಲಿ ಎಂಚ ಅಕ್ಲಿನ ಗುರು ಹಿರಿಯರಿಗೆ ಮರ್ಯಾದೆ ಕೊರ್ಪಿನ ಅಂಜನೆ ಒಂಜಿ ಕಡೆಗೆ ಪೋನೆಗ ಅವಳು ಅಕ್ಕಲ್ನ ನಡವಳಿಕೆದ ಮಿತ್ತು ಅವೇನು ನಮ್ಮ ಇಲ್ಲಡೆ ಕಲ್ಪಾಗ ಜೋಕುಲೆಗೆ ಎಂಚಿನ ತಂಡಲ ಜೋಕ್ಲಿನ ನಮ್ಮ ಪೊರ್ಲುಡು ಸಾಂಕದ ಮಲ್ಲೆ ಮಲ್ತದ ಪೂರ ಅಂದ ಪೂರ ವಿದ್ಯಾ ಬುದ್ಧಿ ಪೂರ ಕೊರ್ಲೆಕ್ಕನೆ ಸಂಸ್ಕೃತಿನ್ಲ ಕೊರ್ಕ ಇತ್ತೆ ಮಸ್ತ್ ಕಡೆಟೆ ನಮಗೆ ಏನೊಂದಿಲ್ಲ ಜೋಕ್ಲೇನ್ ನಮ್ಮ ಮೋಕೇಡ ಸಾಂಕುವ ಮೋಕೇಡ ಅಕ್ಕಲೇನೆ MBBS ಮಲ್ಪೋ ಇಂಜಿನಿಯರಿಂಗ್ ಮಲ್ಪೋ ಪೂರ ಮಲ್ಪೋ ಅಣ್ಣ ನಮ್ಮ ಸಂಸ್ಕೃತಿ ಕೊರ್ತು ಜೋಕ್ಲೆಗೆ ಗುರು ಹಿರಿಯರಿಗೆ ಎಂಚ ನಮ್ಮ ಗೌರವ ಕೊರೋಡೊಂದು ಕಲ್ಪಾದ ಸುರುಟ ನಮ್ಮ ಅವೇನು ಕಲ್ಪಾಗ ನಮ್ಮ ಇಲ್ಲಡಿತ್ತಿನ ಕಡೆ ನಮ್ಮ ಪೊರ್ಲುಡು ಪಾತೆರ್ನಾಗ ಆ ಬಾಲೆ ಪೊರ್ಲುಡು ಪಾತೆಂಡ ಆ ಬಾಲೆ ನಮ್ಮನ್ನು ಜಡ್ಜ್ ಮಲ್ಪೊಂಡು ನಮ್ಮ ಒಂತೆ ದಡುಕು ಬುಡುಕು ಪಾತೆಂಡ ಆ ಬಾಲದ ಮಿತ್ತವು ಇಫೆಕ್ಟ್ ಹಾಕೊಂಡು ಅವೇನು ನಮ್ಮ ಪೊರ್ಲುಡು ಜೋಕ್ಲೆಗೆ ನಮ್ಮ ಎಂಚಿನೆಲ್ಲ ಇಂದು ಗಲಾಟೆ ಇತ್ತುಂಡಲ್ಲ ನಮ್ಮ ಆ ಜೋಕುಲ್ನ ಎದುರುಡು ತೆರಿಪ ಒಂದೆ ಪೊರ್ಲುಡು ಜೋಕ್ಲು ಎಂಚಿನೆಲ್ಲ ಕ್ವಶನ್ಕೇನು ಬೇರೆ ಪೂರ ಐಕ್ ನಮ್ಮ ಜೋರುಡು ಆನ್ಸರ್ ಕೊರಂದೆ ಅವೇನು ಪೊರ್ಲುಡು ಎಂಚ ಬಂಡ ಒಂಜಿ ಗೊತ್ತಂತೆ ಅವು ದಾದೆಮ್ಮ ಕೇಂಡ ಈ ಮನ್ ಬಂದೆ ಕುಲ್ಲು ಅಂಚ ಪನೇರು ಬಲ್ಲಿ ಅವು ಅಂಚ ಮಗ ಅವ ಇಂಚ ಮಗ ಅನ್ನಗ ಅವು ನಮಕ್ ನಮ್ಮ ಜೋಕುಲ್ನ ಮಿತ್ತು ಪರಿಣಾಮ ಬೋರು. ನೃತ್ಯ ಯೋಗ ಸೇರ್ನಂಚ ಬಹುಮುಖ ಪ್ರತಿಭೆಯಾಯಿನ ಕುಮಾರಿ ಶಿಫಾಲಿ ವಿ ಪೂಜಾರಿಯರಿಗ್ಲ ಮಾನಾದಿಗೆ ಸಂದಾಯರು. ಮಾನಾದಿಗೆ ಪಡೆಯೊಡ್ಡಿನ ಶಿಫಾಲಿ
ಬೆರಿಬೊಟ್ಟದು ಪ್ರೋತ್ಸಾಹಿಸಾದು ಕುಡಲಾತು ಹುಮ್ಮಸುಂದಿಂಜಾಯಿನ ಯುವ ವಾಹಿನಿಗೂ ಅಭಿನಂದನೆ ಸಂದಾಯರು. ಕೊಲ್ಯ ಘಟಕ ಮುಖಲ ಪೂರ ಸದಸ್ಯರಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ದಯಪಂಡೆ ಎನ್ನ ಪ್ರತಿಭೆನ ಗುರುತಿಸಾದು ಇಡೆಲೆತ್ತದು ಹೆಂಗೆ ಸನ್ಮಾನ ಮಂತಾರು ಮಸ್ತ್ ಖುಷಿ ಆವೊಂದುಂಡು. ಅಂಚೆನೆ ನನ್ನ ದುಂಬುಗ್ಲ ನಿಕ್ಕಲ ಆಶೀರ್ವಾದ ಹೆಂಗೆ ಉಪ್ಪೋಡು ಅಂಚೆನೆ ಎನ್ನ ಸುಧೀರುಲಾಲ್ ಸರ್ ಪಂದೆನ ಕೊರಿಯೋಗ್ರಾಫರ್ ಹೆಂಗೆ ಇನಿ ಮುಟ್ಟಲ ಎನ್ನ ಬ್ಯಾಕ್ ಬೋನ್ ಆದಂಥದ್ದು ಮಸ್ತ್ ಸಪೋರ್ಟ್ ಮಂತಂದಿಲ್ಲೇರು. ಅಂಚೆನೆ ಎನ್ನ ಪೊಪ್ಪಮ್ಮಗ್ಲ ಮಸ್ತ್ ಥ್ಯಾಂಕ್ಸ್. ನನ್ನ ದುಂಬುಗ್ಲ ನಿಕ್ಕಲ ಆಶೀರ್ವಾದ ಹೆಂಗೆ ಉಪ್ಪಾಡು ಪಂದು. ಬ್ರಹ್ಮಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿಯ ಅಧ್ಯಕ್ಷರು ಶ್ರೀಮತಿ ಚಂದ್ರಾವತಿ ಕೊಲ್ಯ ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು. ಸಭೆ ನಿಂತ್ಕೊಂಡಿನ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಅಧ್ಯಕ್ಷರು ಶ್ರೀ ರವಿ ಕೊಂಡಾನ ಗುರ್ಕಾರ್ಮೆದ ಪಾತ್ರ ಪಂಡರು. ಜೋಕುಲ್ ಪಂಪಿನ ನಮ್ಮ ದೇವರಿಗೆ ಸಮಾನವೈನ ಒಂಜಿ ರೂಪ ಪಂಡದು ಯಾನ್ ಎನ್ನೊನ್ವೆ ದಯಪಂಡ ಜೋಕುಲ್ ಪಂಡ ಎಂಕ್ ಮಸ್ತ್ ಇಷ್ಟ. ಎನ್ನ ಮೊಬೈಲ್ ತುಂಡ ಗೊತ್ತವ ಯಾನ್ ಜೋಕುಲಿನ ಏತು ಮೋಕೆ ಮನ್ಪ ಜೋಕುಲ್ ತಿಕ್ಕಂಡೆ ಯಾವಾಕಲೊಟ್ಟಿಗೆ ಒಂಜಿ ಸೆಲ್ಫ್ ತೆಪ್ಪಿನಂಕ ಅಭ್ಯಾಸ ಉಂಡು. ಅಂಚೈನದವರ ಈ ಒಂಜಿ ಜೋಕುಲ್ನ ಫೋಟೋ ಸ್ಪರ್ಧೆಗೆ ಎಂಕೊಂಜಿ ಅವಕಾಶ ತಿಕ್ಕಿನ ಮಸ್ತ್ ಖುಷಿ ಆತಂಡು. ಈ ಒಂಜಿ ಕಾರ್ಯಕ್ರಮದ ಎಂಕಲ್ನ ಈ 40 ಫೋಟೋಟು ಎಂಕಾಂಡ ಸಾಧ್ಯ ಆತಂದು ಈ ಜೋಕುಲಿನ ಆಯ್ಕೆ ಮನ್ಪೆರೆ ದಯಪಂಡ ಇಂಕು ಮಾತ ಜೋಕುಲ್ಲ ಇಂಕ್ ಶೋಕ್ ತೋಜೊಂದಿತ್ತ ದಯಪಂಡ ನಮ್ಮ ಜೋಕುಲಿನ ದೇವೇರ್ಲ ಲೆಕ್ಕ ತೂವೊಂದಿಪ್ಪು ನೆಡ್ದವರ ಆ ಜೋಕುಲ್ ಮಾತೆರ್ಲ ಇಂಕು ಶೋಕ್ ತೋಜೊಂದಿತ್ತ ಏನರ್ದಂತೂ ಸಾಧ್ಯ ಆತಂದ ಐಕೋಸ್ಕರ ಕರಿನ ವರ್ಷಲ ಎಂಕಲ್ನ ಹಿರಿಯರ ನೆಂಚಿನ ಉದಯಶಂಕರ್ ಡಾಕ್ಟರ್ ಹಿರಿಯರು ಅರೆಡ ಪಂಡೆಕ್ ಲಾಸ್ಟ್ ಟೈಮ್ಲ 2 ವರ್ಷದಿಂಚಲ ಆರೆಂಕ್ಲೆಗೆ ಸಪೋರ್ಟ್ ಮಲ್ತದು ಈ ಒಂಜಿ ಫೋಟೋನ ಆಯ್ಕೆ ಮಂತು ಕೊಡ್ತೀರು. ಭಾಗವಹಿಸಿನ ಮಾತಾ ಜೋಕ್ಲಿಗ್ಲ ಧನ್ಯವಾದ ಪನೊಂದು ಅಕಲ್ನ ಜೋಕ್ಲನ ಭವಿಷ್ಯ ಉಜ್ವಲ ಆವಡ ಪಣಂದು. ಕುಮಾರಿ ಭೂಮಿಕಾ ಬೊಕ್ಕ ಕುಮಾರಿ ಉನ್ನತಿ ಪ್ರಾರ್ಥನೆ ಪಂಡೆರು. ಘಟಕದ ಉಪಾಧ್ಯಕ್ಷರು ಶ್ರೀ ಮೋಹನ್ ಮಾಡೂರು ಕೊಂಡಾಟದ ಬಾಲೆ 2020 ಪ್ರಸ್ತಾವನದ ವಿವರಣೆ ಕೊರಿಯರು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಸದಸ್ಯರು ಲತೀಶ್ ಪಾಪುದಡಿ, ಶ್ರೀಮತಿ ಅರ್ಚನಾ ಎಂ ಬಂಗೇರ ಬೊಕ್ಕ ತೃಪ್ತಿ ಜಿ ಕುಂಪಲ ಸಭೆ ಸುಧಾರಿಕೆ ಮಲ್ತೆರು. ಘಟಕದ ಕಾರ್ಯದರ್ಶಿ ಶ್ರೀಮತಿ ಸುಧಾ ಸುರೇಶ್ ಸೊಲ್ಮೆ ಸಂದಾಯರು.